Hi friends, welcome to my YouTube channel. So friends, inita vlog dada panda enkla ini college da union day. So ini yanu college da union day incha celebration malpa pandonji vlog malpodundenne undena last year da union day. So miss malpare balli pandana ಪೋಂದಿಲ್ಲ ಕೆಲವೊಬ್ಬರು ರಜೆ ಮಲ್ಪಿರು ಪಂಡ ಪೋಂದೆ ಕುಳ್ಳೇರಿಲ್ಲಡೆ ಎಂಕಂಚತ್ತಿ ಇನ್ನು ಈ ವರ್ಷ ಒಂಜೆ ತಿಕ್ಕುನಿ ಬರ್ಪಿ ವರ್ಷ ಎಂಕ್ಲು ಜಾಬ್ ಉಡುಪ್ಪ ಅಪ್ಪಾಗ ನಮಕ್ ನನ್ನ ನೆಕ್ಸ್ಟ್ ಕಾಲೇಜ್ ಲೈಫ್ನ ಎಂಜಾಯ್ ಮಲ್ಪರೆ ಅಪ್ಪಜಿ ಉಂಡು ನಾನು 6 months 5 months ಆತೆ ಉಪ್ಪು ನಿಂಗ್ಲೆ ಫೈನಲ್ ಇಯರ್. ಸೊ ಏನೇನು ಯೂನಿಯನ್ ಡೇದ ಬ್ಲಾಗ್ ಮಲ್ಪಡುಂದಿಲ್ಲ ನಾನು ಎಂಚ ಪೂರ ಆಪುಣು ತುಕ ಯೂನಿಯನ್ ಡೇ ನಮ್ಮ ಕಾಲೇಜ್ದ ಇತ್ತೆ ಟೈಮು ಒರಂಬರೆ ಒಂದು ಬತ್ತಂಡು ಒರ್ಮರೆ ಇತ್ತ ಪುರ ದಾದ ಪನ್ಪೇರು ಸಭಾ ಕಾರ್ಯಕ್ರಮ ಒಂದು ಪುಂಡ ಐಕ್ಯಾನ್ ಒಂಜಿ 10-10 ಆ ಬಸ್ಸಟ್ಟು ಪೋಂಡ ನಮಕ್ ಒಂಜಿ 8 ಗಂಟೆಗೆ 15 ಅಂಚ ರೀಚ್ ಆದ ಎಂಕ್ಲಿಗೆ 11:45 ಡ್ಯಾನ್ಸ್ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಪು. ಸೊ ಅಂಚಿತ್ತೆ ಅನ್ಪಿದ್ದಾಡ್ತು ಪೋಯ್ ಏನೋ ಫ್ರೆಂಡ್ಲ ಬರ್ಪಲ್ ಅಲ್ಲಿ ಒಟ್ಟಿಗೆ ಪೋಡು. ಸೊ ಅಂಚಿತ್ತೆ ಅನ್ಪಿದ್ದಾಡ್ದು ಪುಪ್ಪೆ. ಸೊ ಇತ್ತೆ ಯಾನು ಬಸ್ ಇಟ್ಟು ಕುಲ್ದೆ ನಾವು ಡೈರೆಕ್ಟ್ ಬಸ್ ಹತ್ತು ಕುಡ್ಲಾಗ ಯಾನು ಇತ್ತೆ ಕೈಕಂಬಾಡು ಕೂಡ ಜತ್ತದ ಫ್ರೆಂಡ್ನೊಟ್ಟಿಗೆ ಅಲ್ಲಿನೊಟ್ಟಿಗೆ ಯಾನು ಬೇತೆ ಬಸ್ ಇಟ್ಟು ಪೋಡು ಕೂಡ ಯಾನಿತ್ತೆ ಬಸ್ ಸ್ಟ್ಯಾಂಡ್ ಹಿಡು ಕುಲ್ದೆ ನಾನು ಅಲ್ಲಿಗೆ ಅರ್ಧ ಗಂಟೆ ಕಾತದೆ ಅಲ್ಲಿ ಮಾತ್ರ ಕರೆಕ್ಟ್ ಟೈಮ್ ಬೈದಲ್ಲಿ ಯಾನು ಅರ್ಧ ಗಂಟೆ ಬೇಗ ಪೋತಂದೆ ಪನೊಲಿ ಅಲ್ಲಿ ಬೊಕ್ಕ ಬತ್ತಿ ಬೊಕ್ಕ ಯಾನು ಎಂಕ್ಲು ಒಟ್ಟಿಗೆ ಕಾಲೇಜ್ ಪೋಯ ಇತ್ತೆ ಯಾನು ಕಾಲೇಜ್ದ ಕೈತಲ್ಲ ಆ ಒಂದು ಬತ್ತೆ ಆತೆ ಇತ್ತೆ ಯಾನ್ ಎಂಕ್ಲು ಪೋತಿನಲ್ಲ ಕರೆಕ್ಟ್ ಆತನು ಎಂಕ್ಲಿಗೆ 10 ಬಸ್ ತಿಕ್ಕದನು ಎಂಕ್ಲಿ ಕುಡ್ಲಾಗ ರೀಚನ 11 ಆತಂಡು 10:45 ಡ್ಯಾನ್ಸ್ ಪ್ರೋಗ್ರಾಮ್ ಪೂರ ಸ್ಟಾರ್ಟ್ ಆತಂಡು ಕರೆಕ್ಟ್ ಟೈಮಿಗೆ ಎಂಕ್ಲು ಪ್ರೋಗ್ರಾಮ್ಗೆ ಪೋದು ರೀಚ್ ಆತ. ತಿರ್ತು ಚೇರ್ ಫುಲ್ ಆದಿತ್ತಂಡು ಐಕೆ ಎಂಕ್ಲು ಮಿತ್ತದ ರಾಕ್ ಪೋಯ ದಯಪಂಡ ಅವ್ಲು ಬಾಯ್ಸ್ಗೆಲ್ಲ ಹೊಡಿತಿದ್ದಿ ದಯಪಂಡ ಅಕ್ಲು ಮಿತ್ತು ಪೋದು ಡ್ಯಾನ್ಸ್ ಮಲ್ಪೇರಂದು ಐಕೆ ಎಂಕ್ಲೇನು ಗರ್ಲ್ಸ್ನಕ್ಲೇನು ಮಾತ್ರ ಮಿತ್ತು ಪೋಯರ ಬುಡ್ದಿತ್ತೇರು ಎಂಕ್ಲು ತಿರ್ತಲ ಪ್ಲೇಸ್ ಇಜ್ಜಿ ಬೊಕ ಏರ್ ಮಸ್ತ್ ಜನ ಒಪ್ಪನಾಗ ಎಂಚ ಒಂದು ತೂಪಿನಿ ಅಂಚ ಐಕೆ ಎಂಕ್ಲು ಮಿತ್ತು ಪೋದು ಕುಲ್ಲಿ ಅವಳು. कत्तले यार पर हेलो गाइस
ಬಲಿ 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 ನಮ್ಮ ಮಕ್ಕಳು ಒಟ್ಟಿಗೆ ಮಲ್ಪ್ಲಿಗೆ 3 ಜನ ಒಟ್ಟಿಗೆ ಅಲ್ಪ್ಲಿಗೆ ಭವ್ಯ ಇಲ್ಲಿ 3 ಜನ ಒಟ್ಟಿಗೆ ಅಲ್ಪ್ಲಿಗೆ ಮಲ್ಪ ರೆಡಿ 1 2 3 ಸ್ಟಾರ್ಟ್ ಮಲ್ಪ್ಲೆ ಈ ಜನವರ ಧರ್ಮ ನಾಚಿಕೆಟ್ Shows on, get up in the morning, cup of milk, let's rock and roll. King Kong, kick the drum, rolling on like a rolling stone. Sing song, sing song. Ding dong, on my phone, jump up with the double bone. This is getting heavy, can you hear the bass go? I'm ready, like a sweet as honey. Yeah, this bad sweet chin like Manny. Disco overload, I'm into that, I'm good to go, and I am, and you know I'm global. So let's go.
Cause I in the dark night. So watching the way at the night light, shining through the city with a little funk and soul. Like ta na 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 na, eh, ta na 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 na, eh, ta na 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 na. भोले की मस्ती में नाचेंगे सारे भोले हरेंगे जो कष्ट तुम्हारे भोले के नाम पे चलती है दुनिया पार लगेगा भोले के सहारे भोले के नाम पे लगा ले तभी दम फिर वो भूल जाएगा ಓ ದೇವರೇ ಇಲ್ಲ ಬೋದುತ್ತೆ ಪೆಟ್ಟಿತು
ಎಂಕ್ಲು ಈ ಡ್ಯಾನ್ಸ್ ಆಯ್ ಕೂಡಲೇ ಬತ್ತ ಬೊಕ್ಕ ದಾಯ ಪಂಡ ಲೇಟ್ ಆಪುಂಡು ಇಲ್ಲಾಗ ಬರ್ರೆ ಲೇಟ್ ಅಂದು ಎಂಕ್ಲು ಬೇಗನೆ ಬತ್ತ ರಡ್ಡ್ ಪರ್ಫಾರ್ಮೆನ್ಸ್ ಬಾಕಿತ್ತಂಡು ತೂಯರೆ ಬಟ್ ದಾದಲ್ಪ ಮಸ್ತ್ ದೂರ ಇತ್ತನ ಅತೆಲ್ಲ ಐಕ್ ಬೇಗನೆ ಬತ್ತ ಎಂಕ್. ಸೊ ಉಂದಾದಿತ್ತಂಡು ಎನ್ನ ಯೂನಿಯನ್ ಡೇತ ವ್ಲಾಗ್. ಈ ವ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಆ್ಯಂಡ್ ಕಮೆಂಟ್ ಮಲ್ಪುನ ಮದ ಪೊರ್ಚಿ ಇಂಚಿನ ಸಪೋರ್ಟ್ ಮಲ್ತೊಂದು ಇಪ್ಪುಲೆ ಸಬ್ಸ್ಕ್ರೈಬ್ ಜಾಸ್ತಿ ಮಲ್ತೊಂದು ಪೋಲೆ. ಥ್ಯಾಂಕ್ ಯು ಆಲ್.